ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನಿ ಕಾಂಡನೆ ತುಲೆಂಕ್ಲ ದೇವಸ್ಥಾನ ಬೈದ ಮೇಡಮ್ ಅಲ್ಲಿ ಪೊಂತುಜೇರು ಪೊಯ್ ಪೊಯ್ ಪೊಯ್ಯಿಂದ ಅಂಚ ಸೀದ ದೇವಸ್ಥಾನಗೆ ಬತ್ತ ಉಕ್ಕ ಪುಕ್ಕ ಪೂರ ತೋಜುನಿತೆ ಒಂಜಿ ತಾರೀಕೆನ್ನೆ ಅಡ್ರೆಡ್ ಪೂಜಾಲು. ಹ್ಞೂ ಅಲ್ಪ ಒಲ್ಲೇರ ಅಲ್ಲ ಡ್ಯಾಡಿ ಡ್ಯಾಡಿ ಒಲ್ಲೇರು ಶಾಮಿ ಗೊತ್ತೇರಾ ನಮ್ಮ ಇಲ್ಲ ಕೊಯ್ ಬಲೆ ನಮ್ಮ ಪೊಯ್ಯಿಲ್ಲಡೆ ಪಪ್ಪ ನಲ್ನೆ ಪಪ್ಪ ಬಲಿಪುನಲ್ಲ ಡ್ಯಾಡಿ ತಿಕ್ಕದನಗ ಭಾರಿ ಖುಷಿ ಪೊನ್ನಾಗ. ಎಂಕ್ ಪಪ್ಪಿ ಹಾ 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 ಪೂಪಿ ತಿಕ್ಕದಲ್ಲ ಸೇಲೆ ತುಲೆ ಅಲ್ಲ ವಾ ಸೇಲೆ ದಾಲಿ ಎಂಬಲು ಬಾಬಾ ಗತಿ ಬಾಬಾ ಮಲ್ಲ ಸೇರೆದಾಲು ಒರ್ತಿ ಅಲ್ಪ ಗೊಬ್ಬಲು ಪಿಟ್ಟೆ ಬಾರಿ ಬುಟ್ಟಿ ಬಲೆ ನಾಳೆ ಬರ್ತು ಬಾಲು ಎಂಚ ಕುಲ್ಲು ಈಶಾನ ಅಲ್ಪ ಬುಡ್ದು ಯಾನ ಬರ್ತದೆ ಪಂಡ ಎನ್ನ ಬೇಲೆ ಆಫೀಸ್ ಮುಲ್ಪ ಕೊಂಡದ್ದು ಆತುಂಡು ನನ್ನ ನೆಲ ಅಡಿ ತೋರೆಸರು ಉಂಡು ಮತ್ತೆ ನೆಲ ಅಡಿ ತೋರುಲ್ಲ ಚಾ ಪರೊಂದುಲ್ಲ ಎಂಕ್ ಅಯ್ಯಮ್ಮ ಚರ್ಮುರಿ ಕೊರಿ ಚರ್ಮುರಿ ಪಂಡ ಅಕುಲ್ದೇನು ನೀರು ಪಾಡ್ದ ಐಕ್ ಕಡ್ಲೆದ ಪೊಡಿ ಪೂರ ಪಾಡ್ದ ಒಗ್ಗರಣೆ ಸೂಪರ್ ಆಪುಂಡು. ಎಂಕ್ ಚಪಾತಿ ಚಾಗು ಮೇಡಮ್ಗೆ ಬೋರ್ಚಿಗೆ ಅವು ಮುಚ್ಚೋಡೆ ಮುಖ ಬಿಡ್ಲಿ ಕೈಟ್ ಪಾರ್ನ ದಾದಾ ದೆಪ್ಪೋಡ ಅಂಚಂದು ಸೂಪರ್ ಆಪುಂಡು ಎಂಕ್ ಇಷ್ಟ ಅಂದು ಅಂಚದ ತಿನ್ನೊಂದುಲ್ಲೆ ಎಂಕ್ ಚಪಾತಿ ಏನು ಬೊಕ್ಕ ದಿನ್ಕ ತೂಲೆ ಬಟ್ಟಿ ಆತಂದು ಪಿದಾಡಿ ಅಲ್ಲ ಮಲ್ ದೀಲೆ ದೀಲೆ ಬಟ್ಟಿ ದೀಲೆ ದೀಲೆ ಏನು ಬೊಕ್ಕದ ತಿಂದೋಯ್ ದೀಲೆ ಏನು ಹಾಂ ಡ್ಯಾಡಿ ದೀಯರ ಪನ್ನಿ ಏನು ಮೂಲು ದೆ ತಂದೂರು ಪಣಿ ಮುಲ್ಪ ದೀಲೆ ಪನ್ನೆದ ಡ್ಯಾಡಿ ದೀಲೆ ಡ್ಯಾಡಿ ದೆತನಂದೆ ಸಮಾಧಾನ ಇಚ್ಚಿ ಮೂಲೊಂಜಿ ಪೂತಾಯಿ ಮುರ ನಡ್ನ ಶೋಕ್ ಆತ ಹ್ಞೂ ಅಮ್ಮ ಬಾಯಿ ಕೊಡೊಂಜಿ ಪೂತದೈ ನಡ್ತಾ ನಾನು ಹಾಕಿ ನೀರಾಡ್ರೆ ಪೊಪ್ಪು ತಿಳಿ ಪಾರಿಜಾತದ ದೈ ದುಮ್ಮದ ಪಾರಿಜಾತದ ಸೈತಿ ನಂಚ ಪೊಸ ನಡ್ನ ಇತ್ತೆ ಮಗಲ್ ನೀರೈತಂದುಲ್ಲ ಲೈಕ್ ಎಂಕಲ್ನ ಅಪ್ಪಿ ಕೊಡೆ ಆಲ್ಡನೆ ನಡ್ಪೋಡನತ ಪಿಟ್ಟೆ ಒಂಜಿ ಜಮ್ನೇರಳೆ ತಿಕ್ಕನಿತ್ತ ಐನ್ ತಿಂದೊಂದುಲ್ಲಾಲು ಕಾಯಿ ಆಪುನಾತೆ ಅವು ಬೋರ್ಡುಂದು ಹಠ ಮಂತದ ಇತ್ತೆ ಐನ್ ತಿಂದೊಂದುಲ್ಲಾಲು. ಹಾಂ ಒಂಜಿ ಪೂ ತಿಕ್ಕದು ಒಂಜಿ ಪೂ ತಿಕ್ಕುದು ಐನಿತ ಮುಡಿತದಾಣು ಜಮ್ನೇರಳೆದ ಪೂ ಮಿಮ್ಮಿದಾಡೆ ಅಪ್ಪಣೆ ಮಿಮ್ಮಿದಾಡೆ. ಹಾಂ ಮೇಡಮ್ ಅವು ಪುಲಿ ಪುಲಿ ನಂಡು ಐನ್ ತಿಂದೊಂದುಲ್ಲಾಲು ಅಲ್ಲ ಡ್ಯಾಡಿ ಅಂಚ ಪೋಪೆರ್ ಅಂಚನೆ ಅಲ್ಲ ಪೋಪೆ ಮಂತು ಆ ಪೂಲ ಪೂರುಂಡು. ಹಾಂ ಕೇಕ್ ಗೆಲಿಶಿನ ಕೇಕ್ ಬರ್ಡೇ ಟು ಯುಗೆ ಲಿಶಿನ ಎಲ್ಲ ಜೊತೆ ಬರ್ಡೇ ಪೂರ ಚಾಚೋಡು ಮಲ್ಪೋನಾಗ ಚಾಚೆ ತುಲೆಂಗ್ಲೆ ನವಿಲು ಗರಿ ತಿಕ್ಕಂಡು ಲಿಶು ನವಿಲು ಗರಿ ತಿಕ್ಕಂಡತೆ ಎಂಕ್ಲ ಅಲ್ಪ ಬರೋಂದು ಉಪ್ಪುನಾಗ ಅಲ್ಪ ಇತ್ತನು ಗ್ರೌಂಡ್ ಬೂರ್ದಿರಿ ನವಿಲು ಬರೋಂದು ಉಪ್ಪುನತ ಅಲ್ಪ ಬೂರ್ನಾದಿಪ್ಪ ಪತಲ್ನೆ ಮಗಲು ಫಟ್ ದಿಪ್ಪುಗ ಬಾಬದ ಹ್ಞೂ ತುಲೆ ಅಮ್ಮನ ಅಮ್ಮನ ತುಲೆ ತೂಡೆ ಓಡೆ ಎಡೆ ತೂಪ ನಾವಿಲ್ ಗರಿ ಉಲ್ಟಾ ಆತನ ಮಗ ಇರ್ಬಾತಣ್ಣ ಇಂಚ ಅಮ್ಮನ್ ತೂಲೆ ಲಿಶೋ ಪಟ್ಟದ ನಾವಿಲ್ ಗರಿನ ತಿರ್ತಾಡಿಯಲ್ಲ. ಇಂದು ಎಲ್ಲಿಯ ಮಾತ್ರ ಮಲ್ಲತ್ತು ಉದ್ದದತ್ತು ಆ ನವಿಲ್ದ ಫುಲ್ ಬೂರ್ದುನ್ ಗರಿ ಪಾಪ. ಎಂಚ ಉಂಡು ತೂಲೆ. ನಿಂತಿದೆ ಮೋಡ ಕವಿದ ವಾತಾವರಣ, ಮೋಡ ಕವಿದ ವಾತಾವರಣ ಆತ ಮಗಳು, ಮೋಡ ಕವಿದ ವಾತಾವರಣ. ಬಿಟ್ಟು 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 ಎಂಗ್ಲ ಬಿಟ್ಟು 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 ನಾನೇ ಎದ್ದೆ ಬಿಟ್ಟು ಬಿಟ್ಟು ಜೆತ್ತು ಲಕ್ಕ ಸೀದಾತೀನಿ. ಬಿಟ್ಟು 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 ಅಲ್ಲೇ ನಾ ಕಿತ್ತಲೆ ಪೋಪಾಲ್ ಎಲ್ಲಿಯ ನಾವಿಲ್ಲುವರೆ. ಲಿಶು ನೆಕ್ಸ್ಟ್ ಟೈಮ್ ಕೃಷ್ಣ ಮಲ್ಪುಂಡ ಎಡ್ಡೆ ನಾವಿಲ್ಲುವರೆ ಇಂಡು ರಡ್ಡ್ ಮೊರಣಿಂಚಿ ತಿಕ್ಕುದುಂಡ ಮಲ್ಲ ದಿಲ್ಯ ಎಂಕೊಂಜಿ ಎಲ್ಯ ಪಾರ್ಸಲ್ ತರ್ಪಯ್ಯ ಇನ್ನಿತ ಬಿಚ್ಚ ಅವಡ್ಗೆ ಲಿಶುನ ಆಟ ಅವನುಂಡು ಬಿಚ್ಚಾಗ ಬಿಚ್ಚ ಆ ಬಿಚ್ಚಬೆ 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 ಬೆಚ್ಚ ಬೆಚ್ಚ ಗೋಬಿ ಇಂದೆ. ಮೇಡಮ್ ತಿನ್ಪೇರು ಗೋಬಿ ಎಂಚನ್ ಲಿಶು? ಸೂಪರಾ ಸೂಪರಾ ಸೂಪರ ಲಿಶು? ಎಂಚುಂಡು? ಸೂಪರಾ ಸೂಪರಾ? ಆಕ್ಚುಲಿ ಕ್ಯಾಬೇಜ್ ಇದ ಗೋಬಿ ಅಂಚ ತಾತ ರುಚಿ. ಸೊ ಫ್ರೆಂಡ್ಸ್, ತೂಯರತೆ ಇಂಥ ಸಿಂಪಲ್ ವೀಡಿಯೋನು. ಸೊ ಇನ್ನಿತ ವೀಡಿಯೋ ಇಷ್ಟಾನ ಪ್ಲೀಸ್ ಲೈಕ್ ಮನ್ಪುಲೆ ಫ್ರೆಂಡ್ಸ್. ಅಂಚನೆ ಫಸ್ಟ್ ಟೈಮ್ అయిన ವೀಡಿಯೋ ತೂವೊಂದುಲ್ಲರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. Bye bye, thank you for watching. ಲಿಶನ ಕೆಲವು ಫೋಟೋ ದೆತ್ತಿತ್ತೆ ಐನಿಕ್ಲೆನೊಟ್ಟಿಗೆ ಶೇರ್ ಮಂತೊಂದುಲ್ಲೆ ತುಲೆ.